ಹಾಯ್, ನಮಸ್ತೆ ಬಂದುಲೆ. ಯಾನು ನಿಕಲ ಮೊಕ್ಕೆದ ತುಳುನಾಡು ಪೊಣ್ಣು ವಿಲೇಜ್ ಸ್ಟಾರ್ ಅರಣಿ ಜಯಂತಿ. ಇನಿದಾದ ಗೊತ್ತುಂಡೆ ಸ್ಪೆಷಲ್ ಅದು ಒಂಜಿ ರೆಸಿಪಿ ಮಲ್ಪುಗ. ದಾದ ಪನ್ನಿಂಡ ತಮಿಳ್ ರೆಸಿಪಿ ಉಂದು. ಚಿಕನ್ ಉಪ್ಪು ಕರಿ ಉಂದು, ತಮಿಳ್ ಚಿಕನ್ ಉಪ್ಪು ಕರಿ ಪಂಡುದು ತಪ್ಪುದಾರೆ. ನಿಜವಾದ ನಮ್ಮ ಕುಡ್ಲಡಂತೂ ಒಂದು ಏರ್ಲ ಮಲ್ತುದ್ಲ ಉಪ್ಪೇರು, ಕಣ್ಣುಡ್ಲ ತೂದು ಉಪ್ಪೇರು. ಬಲೆ ನಮ್ಮೆತ್ತವೆನು ಸುರು ಮಲ್ಪುಗ. ದಾದ ಪೂರ ಬೋಡು ಪಂಡುದು ಫಸ್ಟ್ ತೂಕ ನೆಟ್ ದಾಲ ಇಜ್ಜಿ. ಮಸ್ತ್ ಬಗೆದಾಲ ಬೊರ್ಚಿ ಐಟಮ್ಸ್ ಪೂರ ಖಾಲಿ ಒಂತೆ ಬಗೆಟ್ಟೆ ಕಮ್ಮಿ ಬಜೆಟ್ಡ್ ಉಂದು ಚಿಕನ್ ಉಪ್ಪು ಕರಿ ಮಲ್ಪೊಲಿ. ಮಸ್ತ್ ಕಮ್ಮಿ ಇಂಗ್ರೀಡಿಯೆಂಟ್ಸ್. ಬಲೆ ದಾದ ಪೂರ ಬೋಡು ತೂಕ ಫಸ್ಟ್ ಬಲೆ ಪೊಯ್. ಕರೆಂಟ್ ಇಜ್ಜಾಂದಿನ ಪೂರಂಡತೆ ಪಕ್ಕ ಪಕ್ಕ ಮಲ್ಪುನಂಚಿನ ರೆಸಿ. ಕುದ್ಯ ಮುಂಚಿ ತೂಲೆ, ಗುಂಡು ಮುಂಚಿ ಬೊಕ್ಕ ಎಲ್ಯ ನೀರುಳ್ಳಿ ತೂಲೆ. ನೆಕ್ ಈತೆ ಇಂಗ್ರೀಡಿಯೆಂಟ್ಸ್ ಪೂರ. ಎಣ್ಣೆ ಬೊಕ್ಕ ತುಪ್ಪ ಬೋಡಂಡ ಮಾತ್ರ ಆಪ್ಷನ್. ಬೊಕ್ಕ ಬಡೆ ಸೊಪ್ಪು ತೂಲೆ, ಬಡೆ ಸೊಪ್ಪು ಒಂಜಿ ಟೇಬಲ್ ಸ್ಪೂನು. ಕರಿಬೇವು ಸೊಪ್ಪು ಬೊಕ್ಕ ಉಂದುಂಡತೆ ಎಲ್ಯ ನೀರುಳ್ಳಿದ ಬಾಲೆಂದು ಎಂಚಿನ ಪುಣ್ಯಕ್ಕೆ ಎಲ್ಯ ನೀರುಳ್ಳಿ ಉಂದು ಎಲ್ಲಿ ಉಂಡು. ಒಂದು ನೀರುಳ್ಳಿ ಒಂಜಿ ನಿಜವಾದ ಒಂಜಿ ಏತ್ಗೆ. ಓಕೆ, ಕಾಲು ಕೆ ಜಿ ಎಲ್ಲೆಲ್ಯ ನೀರುಳ್ಳಿ. ಬೊಕ್ಕ ಒಂದು ಕುದ್ಯ ಮುಂಚಿ, ಕುದ್ಯ ಮುಂಚಿ ಒಂಜಿ ಪುಂಡಿದಾತ್. ನಿಕಲೆಗೆ ಏತ್ ಖಾರ ಬೋಡು ತೂಲೆ. ಒಂದು ಕೋರಿ ಅಂಕುಲು ಒಂಜಿ ಒಂಜರೆ ಕೆ ಜಿದ ತೊಂದ, ಒಂಜರೆ ಕೆ ಜಿ ಕೋರಿಗ್ ಒಂಜಿ ಕುದ್ಯ ಮುಂಚಿ ಅಂದಾಜಿಗೊಂಜಿ 50 ಗ್ರಾಮ್ ಪಾಟ್ಲೆ. 50 ಗ್ರಾಮು, 25 ಗ್ರಾಮು. ಓಕೆ, ಒಂದು ಒಂಜಿ ಒಂಜಿ ಪುಂಡಿ ದೆಪ್ಪುಲೆ ಒಂದು ಕುದ್ಯ ಮುಂಚಿ. ಬೊಕ್ಕ ಕೊತ್ತಂಬರಿ ಸೊಪ್ಪು. ಬಲೆ ಐತೆ ಈತ ಇಂಗ್ರೀಡಿಯೆಂಟ್ಸ್ ನಮ್ಮ ಐತೆ ಒಂದು ಚಿಕನ್ ಉಪ್ಪು ಕರಿ ರೆಡಿ ಮಲ್ಪುಗ ಬಲೆ. ಓಕೆ, ಐತೆ ಬನಲ ಒಂಜಿ ದೀತೆ ಯಾನ್. ಓಕೆ, ಐತೆ ನಮ್ಮ ಎಣ್ಣೆ ಪಡ್ಗ. ಒಂಜಿ 4 ಟೇಬಲ್ ಸ್ಪೂನ್ ಎಣ್ಣೆ ಪಾಡ್ಲೆ. ಇಷ್ಟು ಒಂಜಿ ಟೇಬಲ್ ಸ್ಪೂನು ತುಪ್ಪ ಪಾಡೊಂದುಲ್ಲ, ಒಂದು ಖಾಲಿ ಆಪ್ಷನ್ಗೆ. ಓಕೆ, ಉಪ್ಪು ಇತ್ತೆ ಸೋಂಪು ಕಾಲು ಪಾಡುಗ, ಬಡೆ ಸೊಪ್ಪು. ಹಾಂ, ನೆಕ್ಸ್ಟ್ ಒಂದು ಕುದ್ಯ ಮುಂಚಿ, ದೊಡ್ಡ ಮೆಣಸು ಎಂಚಿನ ದೊಡ್ಡ ಮೆಣಸು. ಹಾಂ, ಎಂಥದ ಒಂದು. ಹಾಂ, ಒಂದು ಶೋಕಡು ಫ್ರೈ ಮಲ್ಪೊಡು ಇಂಚ. ಅವು ಕೆಂಪು ಕಲರ್ ಬರ್ಪುಂಡು ಇಂಚ ಮುಂಚಿದ ಒಂದು ಇಲ್ಲ ಕಲರ್ ಚೇಂಜ್ ಒಂದು ಬತ್ತುಂಡು ರಟ್ಟುಂಡು ಮರ್ರೆ. ಎಡ್ಡೆ ಕಲರ್ ಬತ್ತುಂದುಲೆ. ಒಂದು ಶೋಕು ಫ್ರೈ ಆವಡು ಮುಂಚಿ. ಹಾಂ, ನೆಕ್ಸ್ಟ್ ನೀರುಳ್ಳಿ ಪಾಡುಗ ತೂಲೆ, ಎಲ್ಲೆಲ್ಲಿಯ ಬೇಬಿ ಆನಿಯನ್. ಒಂದು ಶೋಕು ಫ್ರೈ ಆಪುಂಡು ತೂಲೆ, ಮಸ್ತ್ ಫ್ರೈ ಆವಡುಂದು. ಇಂಚ ವರ ಮಲ್ತುದು ತೂಲೆ, ವರ ನಿಕುಲು ತಿಂಡ ಬೊಕ್ಕ ಬುಡುಪುಜಾರ ರುಚಿ. ಎಂಕುಲ ಫಸ್ಟ್ ತೂನಾಗ ಒಂಥರ ಎಂಕಲೆ ಒಂಥರ ದಾಪಂಡ ಅರೆ ಪಿಜ್ಜ ಅಂದೆ ಎಂಚ ನಮ್ಮ ತಿನ್ಪುಂಡು ನಮ್ಮ ಊರು ಏರ್ ತಿನ್ಪೇರು ಇಂಚ. ಆಂಡ ವರ್ರ ನಿಕುಲು ತಿನ್ಲೆ ಒಂದು ಇಂಚ. ಆಂಡ ಅಂಜೋಲೆಗ್ ಪಂತಿನ ಒಂದು ಪಾಟಿ ಮಲ್ಪುನ ತಿನಿಯರೆ. ಟೈಮ್ ಆಂಡ ಒಂದು ಮಲ್ಪರೆ ಮಾತ್ರ ಎಡ್ಡೆ ಪೇಷನ್ಸ್ ಕೊಡು. ದಾಪಂಡ ಮಸ್ತ್ ಒಂದು ಫ್ರೈ ಆವಡು ಪಂಡ ಫುಲ್ ಒಂದು ಎಣ್ಣೆಡು ಆಜಿ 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 ಆಜಿದು ಕೋರಿ ಫುಲ್ಲು ಡ್ರೈ ಆವಡು. ನಾವು ಗೊತ್ತಾಪುಂಡು ನಿಗಳಿಗೆ ತೂಲೆ ಮಲ್ತುನ ಮಲ್ಪುನ ಮಲ್ಪು ತೂಲೆ. ಇತ್ತೆ ಒಂದು ಫುಲ್ಲು ಉಂದಾಂಡು ತೂಲೆ. ಇತ್ತೆ ಚಿಕನ್ ಪಾಡ್ಗ ಅವು ಆಟು ಉಪ್ಪಡು ಅಲ್ಪ they chicken ನೆಕ್ ಪಾರ್ದು ಕೋರಿ ನೆಕ್ ಪಾರ್ದು ಸರಿ ಮಿಕ್ಸ್ ಮಲ್ಪೊಡು. ನಿಕುಲು ಎಣ್ಣೊಂದುಲ್ಲರ ಅಂದತೆ ಒಂದು ಎಂಚಿನ ಕಾಜಿಪುಂಡು ತೂಲೆ. ಇತ್ತೆ ಎಂಚಾಪುಂಡು ತೂಲೆ. ನೆಕ್ ಶುಂಠಿ ಬೆಳ್ಳುಳ್ಳಿ ಪೂರ ದಾಲ ಪಾಡರಿಜ್ಜಿ, ಖಾಲಿ ಈತೇ ಬಗ್ಗೆ ನೆಕ್. ಒಂದು ಜವನೆರೆಗ್ಲ ಮಲ್ಪೊಲಿ, ಬ್ಯಾಚುಲರ್ಸ್ ನಕ್ಲೆಗ್ ಜೋಕುಲೆಗ್ಲ ಟ್ರೈ ಮಲ್ಪೊಲಿ. ಮಸ್ತ್ ಸುಲಭ ಒಂದು ಮಲ್ಪರೆ. ಇಂದೇ ಒಂದು ಚಿಕನ್ the heart, chicken the heart ತುಲೆ ನೆಲ್ಲ ಪಾಡ್ಗ ನೆಕ್ಕೆ. ಮಂಜಲ್ ಪೊಡಿ ಒಂಜಿ ಟೇಬಲ್ ಸ್ಪೂನ್. ಇತ್ತೆ ಮಂಜಲ್ದ ಪೊಡಿ ಪಾಡ್ಗ ಒಂಜಿ ಒಂಜರೆ ಟೇಬಲ್ ಸ್ಪೂನ್ ಪಾಡ್ಲೆ ಸರಿ ಮಿಕ್ಸ್ ಮಲ್ಪುಲೆ. ನೆಕ್ಸ್ಟ್ ಉಪ್ಪು ಪಾಡುಗ. ಉಪ್ಪು ರುಚಿಗೆ ತಕ್ಕ ಉಪ್ಪು ಪಾಡ್ಲೆ. ಒಂದು ಹಲವು ಪಂಡ್ರೆ ಗೊತ್ತಿಜ್ಜಿ ಅಂಕಲೆಗ್ ನಿಕಲೆಗ್ ಏತ್ ಉಪ್ಪು ಬೋಡು ಆತ್ ಉಪ್ಪು ಪಾಡ್ಲೆ. ಬೊಕ್ಕ ಒಂಜಿ ದಾದ ಗೊತ್ತುಂಡೆ ಒಂಚೂರು ನೀರು ಪಾಡರೆ ಉಂಡವೆ. ಫಸ್ಟಿಗೆ ಎಣ್ಣೆಡೆ ಫ್ರೈ ಆವಡೆಡ್ಡೆ ಒಂದ ತೆಮ್ಮ ಪೂರ ಬರ್ಪುಂಡು ಅಂಕಲೆ ತೆಮ್ಮ ಬರ್ರ ಶುರುವಾಂಡು ದಾಪಂಡ ಅವು ಕುದ್ದೆ ಮುಂಚಿದ ಘಾಟು ಉಪ್ಪುನತೆ ಅಂಚ ಅಂಚ ಫುಲ್ಲು ನಾನ ಫುಲ್ಲು ದಾದ ಗೊತ್ತುಂಡೆ ಕಲರ್ ಚೇಂಜ್ ಆವೊಂದು ಬರ್ಪುಂಡು ಫುಲ್ಲು ಡ್ರೈ ಆವಡು ಫುಲ್ಲು. ಒಂತೆ ಗ್ಯಾಸದ ಕೈತಲ್ಲೇ ಉಂತುಲೆ ಇಜಿನ ಅಡಿಪತ್ತುಂಡು ಅಡಿಪತ್ತೋಡೆ ಒಂದು ಅಡಿಪತ್ತದಿಲ್ಲ ಕಣೆ ಆಪುಂಡು ಲಾಸ್ಟ್ ಮುಟ್ಟ ಅಂಚನೆ ಮಲ್ಪರೆಂಡು ಮಸ್ತ್ ಪೊರ್ತು ಅವು ಕೋರಿ ಬೇಯೋಡತ್ತೆ. ಲಾಸ್ಟಿಗೆ ಒಂಜಿ ರುಚಿಗೆ ತಕ್ಕ ನಿಕುಲು ಒಂಚೂರು ಪೆಪ್ಪರ್ ಪಾಡ್ಲೆ ಒಂದು ಎಂಚಿನಪ್ಪ ಎಡ್ಡೆ ಮುಂಚಿದ ಪೌಡರ್ ಎಡ್ಡೆ ಮುಂಚಿ ಪೌಡರ್ಲ ಪಾಡೋಲಿ ಚಿಲ್ಲಿ ಪೌಡರ್ಲ ಪಾಡೋಲಿ ಸೋಕು ಮಿಕ್ಸ್ ಮಲ್ಪುಲೆ ಇಂಚ ಎಡ್ಡೆ ಮುಂಚಿದ ಮಸ್ತ್ ಪಾಡೊಚ್ಚೇವೆ ದಾಪಂಡ ಆಲ್ರೆಡಿ ನಮ್ಮ ಕುದ್ದೆ ಮುಂಚಿ ಪಾಡ್ದು ಪೋತೆ ಒಂದು ಆಪ್ಷನಲ್ಗೆ ಮಾತ್ರ ಪಾಡುನು ಪೆಪ್ಪರ್ ಪೌಡರ್ ಇಜಿನ ಚಿಲ್ಲಿ ಪೌಡರ್ ನಿಕಲೆಗ್ ಜಾಸ್ತಿ ಚಿಲ್ಲಿ ಪೌಡರ್ ಇಷ್ಟ ಇಜ್ಜಿಡ ಕಾಶ್ಮೀರಿ ಚಿಲ್ಲಿಲ ಯೂಸ್ ಮಲ್ಪೊಲಿ ಅಂತ ಕಲರ್ ಬರ್ಪುಂಡು ಮಸ್ತ್ ಪಾಡೊಡ್ಚಿ ಲೈಟ್ ಪಾಡ್ಲೆ ಒಕ್ಕ ಖಾರೋಡು ತಿಂಡ್ರೆ ಒಂದು ಒಂದು ನನ ಮಸ್ತ್ ನನ ಒಂದು ಫುಲ್ಲು ಡ್ರೈ ಆವಡು ಇನ್ನು ನೀರು ಪೂರ ಅಲ್ಲಿ ಫುಲ್ಲು ಡ್ರೈ ಆವಡು ಕೋರಿ ನೆಟ್ಟೆ ಬೇಯೋಡು ಒಂಚೂರು ನೀರು ಮೈಪೋಡವೆ ಲಾಸ್ಟಿಗೆ ಚೂರು ಬೇಯ್ಯರೆ ಕಣಪರ ನೀರು ನೆತ್ತ ಕೈತಲ್ಡೆ ಉಂಟುಲೆ ಗ್ಯಾಸ್ದ ಕೈತಲೆ ಇದಿನ ಅಡಿ ಬತ್ತುಂಡು ಇಂಚ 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 ಕೈ ಇಂಚ ಇಂಚ ಮಲ್ತೊಂದೆ ಪೋಡು. ಚೂರು ನೀರು ಪಾಡ್ಗ. ನಾನು ನೆಕ್ ಮುಚ್ಚಿದ್ದು ದೀವೋಡು ಅಂತ ಪೊರ್ತು ಮುಚ್ಚಿ ದೀದು ದೀದು ಅವು ನೀರು ಆಜೋ ಒಂದು ಬತ್ತಿ ಬೊಕ್ಕ ಇಂಚ ಒಂದು ಮಲ್ತು ನಾನು ಇಂಚ ಚಮಚ ಪಾಡ್ದು. ಓಕೆ ಐತೆ ನಮ್ಮ ಮುಚ್ಚಿದ್ದು ದೀಕ. ಮುಚ್ಚಿಗ ನೆಟ್ಟೆ ಬೇಯ್ಯಾಡು ಅಂತೆ ದೆಪ್ಪುಗ ತೂಕ ದಾದಾಂಡು. ಓಕೆ ತುಳು ನೀರಾಜೊಂದು ಗೊತ್ತುಂಡು ಇತ್ತೆ ಕೂಡ ಇಂಚ ಮಲ್ಪುಗ ಒಂದು ಊರ್ದ ಕೋರಿ ಅವೆ ತಮಿಳುಡು ತಂಬ ಕಂಬದ ಕೋಲಿ ಪನ್ಪೆರ್ ಕಂಬದ ಕೋರಿ ನೀರಾಜುಂದುಲೆ ನನ ಫುಲ್ಲು ನೀರಾಜೋಡುಂದು ಶೋಕುಡು ಬೇಯೋಡು ಇಜಿನ ಬೇಪು ಜೊತೆ ಒಂದು ಒಂದು ಬಾಯ್ಲರ್ ಕೋರಿ ಅಂಡ ಪಕ್ಕ ಬೇಯ್ಪುಂಡು ಒಂದು ಟೈಸನ್ ಕೋರಿ ಊರ್ದ ಕೋರಿ ಪನ್ಪೆರ್ ಅವು ತಮಿಳುಡು ಕಂಬದ ಕೋಳಿ ಪನ್ಪೆರ್. ತುಲೆ ಅರೆಪುಲಕನೆ ಆಯ್ಜ ತುಲೆ ಎಕಡೆ ಅರೆಪುಲಕ ಇತ್ತಿಜಿ ತುಲೆ ಇತ್ತೆ ಶೋಕಂಡು. ಬೇಯಡ್ ಬೇಯಡ್ ನನಾತ್ ಬೇಯಡ್ ಸಾಮ ಬೇಯೋಡು. ಓಕೆ ಕುಡ ಮುಚ್ಚಿದ್ದು ದೀಕ ಬೇಯಡ್ ಸಮ. ಪುಗೆ ಪೋಪಿನ ಪೆಟ್ಟು ಪುಗೆ ಪೋಪಿನ ಪೆಟ್ಟು ನಾ ಫುಲ್ಲು ಡ್ರೈ ಆಪುಂತುಲೆ ಒಂದು ಫುಲ್ಲು ಡ್ರೈ ಆವಡವೆ ಈ ತೆಟ್ಟೆ ದೆಪ್ಪೊಚ್ಚಿ ನಾನ ಮಸ್ತ್ ಡ್ರೈ ಆವಡು. ಕಲ್ಲರ್ ಚೇಂಜ್ ಅಂತುಲೆ ಏತು ಶೋಕನ್ ಕಲ್ಲರ್ ಅರೆಪ್ಲಕ. ನಾನ ಇಂಚೆನೆ ಒಂದು ಕೈಲು ತಿರ್ಗ ಒಂದೆಪ್ಪೋಡು ಇಂಚ ಇಜಿನ ಅಡಿ ಬತ್ತುಂಡು ಇಂಚ ಇಂಚ ಮಲ್ತೊಂದೆಪ್ಪೋಡು ಮಸ್ತ್ ಪೊರ್ತು. ಇದು ಚಿಕನ್ ಮಾತ್ರ ಎಲ್ಲೆಲ್ಲ ಪೀಸ್ ಮಲ್ಪೊಡು ಮಲ್ಲ ಮಲ್ಲ ಪೀಸ್ ಮಲ್ತುಂಡು ನಿಕಲೆಗ್ ಪಕ್ಕ ಬೇಯ್ಪುಜಿ ಹಾಂ ಟೇಸ್ಟ್ ಲಪ್ಪುಜಿ ದಾಪಂಡ ಐತ ಅರೆ ಪುಂಡತ್ತೆ ಅವು ಪೂರ ಒಯ್ತು ತುಪ್ಪುಜಿ ಎಲ್ಲೆಲ್ಲೇ ತುಂಡು ಮಲ್ಪುಲೆ ಕೋರಿ ಏತ್ ಎಲ್ಲೆಲ್ಲಿ ಆಪುನ ಆತ್ ಎಲ್ಲೆಲ್ಲಿ ಎಡ್ಡೆ. ಇಂಚ ಆಜಿನೆರ್ದು ಬೊಕ್ಕ ಗ್ಯಾಸ್ ಚೂರು ಸಿಮ್ಮುಡು ದೀದ್ ಮಲ್ಪುಲೆ ಮಸ್ತ್ ಇಜಿನ ಬೇಗ ಉಂದಾಪುಂಡು ಇಂಚ ಕಪ್ಪು ಕಪ್ಪು. ಕೋರಿ ಮಸ್ತ್ ಇತ್ತೆ 1.5 ಕೆಜಿ ಇತ್ತುಂಡ ಅವು ಕೋರಿ ಬೇಯ್ತು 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 1 ಕೆಜಿ ಮುಟ್ಟಾವಳು ಮಸ್ತ್ ಕಮ್ಮಿ ಆವೋಡು ಮಸ್ತ್ ಇತ್ತಿನ ಅಪಗ ಅವು ಆಂಡುಂದು ಅರ್ಥ ಗೊತ್ತಾಂಡೆ. ಉಂದು ಉಂಡತೆ ಜವನೆರೆಗ್ ಪೂರ ಅಂಜವುಲೆಗ್ ಪಂತಿನ ಒಂದು ರೆಸಿಪಿ ಮತ್ತೆ ಡ್ರಿಂಕ್ಸ್ ಪೂರ ಮಲ್ಪುನಾಗ ಬೊಕ್ಕದಾಲ ಮಿನಿ ಪಾರ್ಟಿ ಮಲ್ಪುನಾಗ ಉಂದು ಪೂರ ತಿನಿಯರೆ ಬಾರಿ ಎಡ್ಡೆ ಒಂಜಿ ರೆಸಿಪಿ ಉಂದು. ನಿಕುಲ ಟ್ರೈ ಮಲ್ಪುಲೆ ತೂಲೆ ಹೊರ ತಿಂಟಾಡ ಬೊಕ್ಕ ಬೊಕ್ಕ ಮಲ್ತು ಮಲ್ತು ತಿನ್ಪರ್ ಆತ್ ಶೋಕ್ ಟೇಸ್ಟ್ ಉಪ್ಪುಂಡು. ಜೋಕ್ಲೆ ಚೂರು ಕೊರ್ನ ತೂಲೆ ಅಂತ ಖಾರ ಖಾರ ಉಪ್ಪುಂಡು. ಕೋರಿ ಬೇಯ್ದಿನ ತೂಕ ಒಂಜಿ ಕೊಡಿ ವೈಟ್ ಉಂಟಲೆ ಒಂಜಿ ಕೋರಿ ಒಂಜಿ ಪೀಸ್ ಪಾರ್ದು ತೂಕ ತಿಂದುದು ತೂಕ ಎಂಕಿತ್ತ ಕೋರಿದ ಹಾಟೆ ತಿಕ್ಕುನ ಅಂದು ಇದು ಕೋರಿದ ಹಾಟ್ ಉಂಟಲೆ ಒಂದು ನಿಮಿಷ ಅಂದೇ ಈಗ ಕೋರಿದ ಹಾರ್ಟ್ ತಿನ್ಕ ಟೇಸ್ಟ್ ಉಂಟು ಹೆಚ್ಚು ಪೊತ್ತು ಐತೆ ಕೋರಿದ ಆಟ ತುಲೆ ಹೆಚ್ಚಂದು ಸೂಪರ್ ಆತುಂಡು. ಸೋಕಾಸುಂಡು ಉಪ್ಪು ಪೂರ ಕರೆಕ್ಟ್ ಉಂಟು ಅಕ್ಕನೇ ಅದು ಡ್ರೈ ಆಯ್ನ ಆಯ್ನ ಎಡ್ಡೆವೆ ಮಸ್ತ್ ಡ್ರೈ ಆವಡು ಇಂಚ ನಿಕಲ್ ಕಲರ್ ಬತ್ತನ ಮಲ್ಪೊಚ್ಚಿ ಇಂಚನೆ ಕಲರ್ ಬರೋಡು ಐಕೆ ಉಪ್ಪು ಕರಿ ಮನ್ಪುನು. ಓಕೆ ಆ ಪರಿಮಳಗು ದಾಲ ತೀರುಜಿ ಬಲೆ ನಮ್ಮೆತ ಕೊತ್ತಂಬರಿ ಕೊತ್ತಂಬರಿ ಸೊಪ್ಪು ಪಾಡ್ಗನಿಕ್ ಗ್ಯಾಸ್ ಬಂದ್ ಮಲ್ಪುಗ. ಕೊತ್ತಂಬರಿ ಸೊಪ್ಪು ಪಾಡ್ನು ಮುಚ್ಚಿದ್ದು ದೀವೋಡು ಒಂಜಿ 5 ನಿಮಿಷ. ಓಕೆ ಓಕೆ ಮುಚ್ಚಿದ್ದು ದಿಕ್ಕ ಬೊಕ್ಕ ಬರ್ಕ. ಮತ್ತು ಚಿಕನ್ ಸಾರು ಮಲ್ಪುಗ. ಓಕೆ ಮೂಲು ಬಾರಿ ಬರ್ಸಯೇ ವಾ ಬರ್ಸ ವಾ ಬರ್ಸ. ಚಿಕನ್ ರೆಡಿ ಆತುಂಡು. ಮತ್ತು ಮೇಲೆ ಒಂಚೂರು ಕೂಡ ಕೊತ್ತಂಬರಿ ಸೊಪ್ಪು ಪಾಡುಗ. ಓಕೆ ಚಿಕನ್ ಉಪ್ಪು ಕರ್ ರೆಡಿ. ಬಲೆ ಬಲೆ ದಾದ ತೂಪರ್ ಮಾತಿರಲ್ಲ ಬೆಚ್ಚ ಬೆಚ್ಚ ಪುಗೆ ಪುಗೆ ಪೋವೊಂದುಂಡು ಬಲೆ. ಈ ಉಪ್ಪು ಕರಿಕ್ ತೂಲೆ ರಸಮ್ ಮಲ್ತದೆ ಎಂಕುಲು ರಸಮ್ಲ ತೊಗರಿ ಬೇಳೆದ ಸಾರ್ಲ ಉಪ್ಪು ಕರಿಲ ಸೂಪರ್ ಕಾಂಬಿನೇಷನ್. ನಿಕುಲು ಟ್ರೈ ಮಲ್ಪುಲೆ ಭಾರಿ ಶೋಕ್ ಆಪುಂಡು ವಾರ ಟ್ರೈ ಮಲ್ತುದು ತೂಲೆ ನಿಕುಲು ಜನ್ಮಗು ನಿಕುಲು ಬುಡ್ಪುಜಾರ್ ಆ ನಮ್ನೆ ಟೇಸ್ಟ್ ಸೂಪರ್ ಆದುಪ್ಪುನು ವಾರ ಟ್ರೈ ಮಲ್ತು ತೂಲೆ ನಿಕಲು ಬ್ಯಾಚುಲರ್ಸ್ ಮಕ್ಳೆಗ್ಲ ಈಸಿ ಉಂಟು ಎಲ್ಲಿಯ ಜೋಕ್ಲೆಗ್ಲ ಒಂದಿನ ಟ್ರೈ ಮಲ್ಪುಲಿ ದಾಲ ಮಸ್ತ್ ಇಂಗ್ರೀಡಿಯೆಂಟ್ಸ್ ದಾಲ ಇಜ್ಜಿ ನಿಕುಲು ಟ್ರೈ ಮಲ್ತು ತೂಲೆ ಏತ್ ಶೋಕು ಟೇಸ್ಟ್ ಉಪ್ಪುನು ಪಂಡ ಜನ್ಮಗು ನಿಕುಲು ವರ ಮಲ್ತಾಡ ಬೊಕ್ಕ ನಿಕುಲು ಜನ್ಮಗುಲೇನೆ ಟೇಸ್ಟ್ ಮದಪುಜರು ಅತೊಂಜಿ ಟೇಸ್ಟ್ ಅತೊಂಜಿ ರುಚಿ ಎಂಕ ಅವರ ಯಾಪ ಉಂತು ಜಿಂದಾತುಂಡು ಬಲೆ ಪೋಯಿ ನಮ್ಮ ಟೇಸ್ಟ್ ಮಲ್ಪು. ಚಿಕನ್ ಸೋಕು ಬೇಯ್ದು ನವೆ ಬಾರಿ ಟೇಸ್ಟ್ ಉಂಡು. ನಿಕುಲು ಹೊರ ಟ್ರೈ ಮಲ್ತು ತೂಲೆ, ಬಾರಿ ಶೋಕ್ ಆತುಂಡು ರುಚಿ. ದಾಲ ಇಂಗ್ರೀಡಿಯನ್ಸ್ ಇಂಗ್ರೀಡಿಯನ್ಸ್ ದಾಲ ಮಸ್ತ್ ದಾಲ ಇಜ್ಜಿ, ಕಮ್ಮಿ ಉಂದೆಟ್ ಬಜೆಟೆಡ್ ಚಿಕನ್ ಉಪ್ಪು ಕರಿ ರೆಡಿ ಮಲ್ಪೊಲಿ. ನಿಕುಲು ಹೊರ ಟ್ರೈ ಮಲ್ತು ತೂಲೆ ಎಂಚ ಪುಂತುಲೆ ಬಲೇನೆ. ಮತ್ತೆ ನಮ್ಮ ಒಣಸ್ ಮಲ್ತದ್ದು ಚಿಕನ್ ಪೂರ ಖಾಲಿ ಮಲ್ಪುಗ. ನಿಕುಲ್ಲ ಟ್ರೈ ಮಲ್ಪುಲೆ. ಓಕೆ, ಬಾಯ್ ಬಾಯ್, ಟಾಟಾ.